ನಮಸ್ತೆ ಮಾತೆರೆಗ್ಲ. ಸೊ ಇನ್ನೊಂಜಿ ನಮ್ಮ ಅಂಡರ್ಡ್ ಒಂಜಿ ಹಿಡನ್ ವಾಟರ್ ಫಾಲ್ ಉಂಡು. ಆಕ್ಚುಲಿ ಹೆಚ್ಚಿನಕ್ಲೆ ಗೊತ್ತುಜವು ಒವ್ ಫಾಲ್ಸ್ ಏನೆಂದು. ಸೊ ಇನಿ ಆ ಪ್ಲೇಸ್ ನಿ ಎಕ್ಸ್ಪ್ಲೋರ್ ಮಲ್ಪರೆ ಪೋಂದುಲ್ಲ. ಸೊ ಜಾಸ್ತಿ ದೂರ ಹೆಜ್ಜಿ ಮೂಲೆ ನಮ್ಮನ ಇಲ್ಲ ಕೈತಲೆ ಅಂಡರ್ಡ್ ಇಪ್ಪುನು. ಸೊ ಒವ್ ಪ್ಲೇಸ್ ಏನೆಂದು ನಿಕ್ಲೆಗ್ ಈ ವ್ಲಾಗ್ ಗೊತ್ತಾಪುಂಡು. ಸೊ ವ್ಲಾಗ್ ನ್ ಕಂಟಿನ್ಯೂ ತೂಲೆ. ವ್ಲಾಗ್ ಇಷ್ಟ ಆದಿತ್ತಿನ ಒಂಜಿ ಫಾಲೋ ಮಲ್ತದ್ದು ಸಪೋರ್ಟ್ ಮಲ್ಪಲೆ. ಸೊ ಇತ್ತೆ ನಮ್ಮ ಪೋಯಿ ಸೀದಾ ಅಂಡರ್ಗ್ ನಮ್ಮ ಪೋದ್ ಬರ್ಕ. ಇನಿ ಬರ್ಸ ಒಂಚೂರು ಕಮ್ಮಿ ಉಂಡು. ಪೆಟ್ರೋಲ್ ಎಜ್ಜಿ ಮಾರೆ, ಪಾಡ್ರೆಲ್ಲ ಪಾಡ್ದಿಜ್ಜಿ. ಮೂಲೆ ಆಯ್ತಾ ನೆಟ ಉಲಾಯ್ಪಯ ಒಂಜೇನಾ? ಹಾ, ದೊಡ್ಡ ಗಾಡಿ ಬತ್ತಂತಲ್ಲ ಒಳ್ಳೆಯ ಸೈಡ್ ಚೂರೇ ಜಾಗ ಸಪೂರ ರೋಡ್ ಮಾರೆ. ಸೊ ಎಂಕುಲ್ ಪೋಂದಿಪ್ಪುನು ಅಂಡರ್ಗ್. ಸೊ ಅಂಡರ್ಡ್ ಒಂಜಿ ಹಿಡನ್ ವಾಟರ್ ಫಾಲ್ಸ್ ಉಂಡು. ಸೊ ಹೆಚ್ಚಿನಕ್ಲೆಗ್ ಗೊತ್ತುಜ ಒವ್ ವಾಟರ್ ಫಾಲ್ಸ್ ಏನಂದ್. ಸೊ ಅವೇನ ಪನ್ಪೆರತ, ನಮ್ಮ ಕೈತಲ್ಲಿ ಕೆಲವು ಎಡೆಡ್ಡ ಪ್ಲೇಸ್ ಇಪ್ಪುಂಡು, ನಮಕ್ ಗೊತ್ತಾಪುಜಿ. ನಮ್ಮ ಅವೇನ್ ಬುಡ್ದು ಬೇತೆ ಕೋಡಿ ಪೂರ ಪೋಪ ತಿರ್ಗೊಂದು ಎಕ್ಸ್ಪ್ಲೋರ್ ಮಲ್ಪರೆ ಬಂದು. ಏನ ಟೈರ್ ಪ್ಯಾಚ್ ಆಣ ಪೋಯ್ಲೆಕ್ಕ ನೀನ್ ಕುಲ್ ಟೈರ್ ಪ್ಯಾಚ್ ಆಯ್ಲೆಕ್ಕ ತೋಜಿನ್ ಮಾರೆ ಐಕ್. ತಗೊಂಡದೆ. ಪೋಯ್ ಬೇಗ ಪೋದು ವರ್ಕ ಮಾರೆ. ಸೊ ಎನ್ನ ಟೈರ್ ಬೈಕ್ ದ ಪ್ಯಾಚ್ ಆಯ್ಲೆಕ್ಕ ತೋಜಿಂಡು. ಸೊ ಐಕೋಸ್ಕರ ಚೂರು ಉಂತಾಯಿನಿ. ಹಾ ಜಯಂತೇರ್, ಏನ ಕಲಲಾಮ್ ತಿಕ್ಕಂಡ? ಕಲಲಾಮ್ ತಿಕ್ಕಂಡ ಜಯಂತೇರ್? ಕಲಲಾಮ್ ಕರ್ಕೊಂದುಲ್ಲೇರ್. ಈ ಸರ್ತಿ ಕಲಲಾಮ್ ಗರ್ಪರೆ ಪೋತುಜಿ ಮಾರೆ. ಆನ್ ತೂಕ ಎಲ್ಲ ಐತಾರ ಮಿನಿ ಪುರ್ಸೊತ್ ಇತ್ತಂಡ. ಐತಾರ ಒಂಜಿ ಫಂಕ್ಷನ್ ಪೋರಂಡು. ಫಂಕ್ಷನ್ ಪೋದು ಬತ್ತದ ಮಿನಿ ಪ್ರೀ ಇತ್ತಂಡ ಒಂಜಿ ರೌಂಡ್ ಕಲಲಾಮ್ ಗರ್ಪರೆ ಪೋಯಿ. ಸೊ ಒಂದು ನಮನ ಶಾಲೆ ಬೊಂಡುಕುಮೇರಿ, ಯಾನ್ ಮೂಲೆ ಕಲ್ದನ್. ಸೊ ಯಾನ್ ಒಂಜಿ ನೇಡ್ದು ಏಳನೇ ಮುಟ್ಟ ಆಕ್ಚುಲಿ ಮೂಲೆ ಕಲ್ದನ್ ಬೊಂಡುಕುಮೇರಿಡೆ. ಸೊ ಅಪಗ ವಾ ಗಮ್ಮತ್ ಮಾರೆ. ಶಾಲೆಗೆ ಪೋಪುನ ಒಂಜಿ ಅಪಗದ ಖುಷಿಯೇ ಬೇತೆ. ಸೊ ಬರ್ಸ ಬರ್ನಾಗ ರಜೆ ಪೂರ ತಿಕ್ಕೊಂದಿತ್ತಂಡು. ಆಕ್ಚುಲಿ ಅಪಗ ಶಾಲೆದ ಪಿರಡ್ ಒಂಜಿ ಬೀಜದ ಮರ ಇತ್ತಂಡು, ಬೀಜದ ಕೂಪ್ ಆಕ್ಚುಲಿ. ಸೊ ಅವೇನ ಲೀಸ್ಗ್ ಉಳ್ಸೊಂದಿತ್ತೇರ್. ಸೊ ಆರ್ ಒಯ್ಸೊಂದಿತ್ತನಾರ್ನ ಅಂಗಡಿ ಶಾಲೆದ ಎದುರು ಇತ್ತನ್. ಸೊ ಎಂಕುಲು ಬೇಗ ಪೋಪುನು ಶಾಲೆಗ್. ಶಾಲೆಗ್ ಬೇಗ ಪೋದು ಬೀಜ ಪೂರ ಒಟ್ಟು ಮಲ್ಪುನು. ಸೊ ಬೀಜ ಒಟ್ಟು ಮಾಡ್ತದೆ, ಶಾಲೆ ಬುಡ್ದು ಬರ್ನಾಗ ಆ ಬೀಜನ ಪೂರ ಅರೆಗೆ ಮಾರುನು ಆರ್ನ ಅಂಗಡಿಗೆ. ಸೊ ಅಲ್ಲಿ ತಿಂಡಿ ಪೂರ ಪಸಂದ್ ಬರೋನ್ ಇತ್ತ ತಿಂಡ್ರೆ ಒಟ್ರಸಿ ಗಮ್ಮತ್ ಮಾರೆ. ಅರೆಗೆ ಮಾರದ ಬೋಟಿ ಪೂರ ದೆತ್ತಂದು ತಿನ್ಪುನ್, ವಾ ಗಮ್ಮತ್ ಮಾರೆ. ಅವು ಬೊಕ ಬೊಕ ಗೊತ್ತಾಂಡ ಅರೆಗ್, ಬೊಕ ಬೊಕ ಗೊತ್ತಾಂಡ ಅರೆಗ್. ಗೊತ್ತಾಯ್ ಬೊಕ್ಕ ಪಂಡ ಎಂಕುಲು ರಜೆ ಪೂರ ಇಪ್ಪುನಾಗ ಐತಾರ ಪೂರ ಬತ್ತದ ಪೂರ ಬೀಜ ಕೊಯ್ದು ಪೋಂದಿತ್ತೇರ್. ಸೊ ಅಂಜಿತ್ನ ಪೂರ ಗಮ್ಮತ್. ಶಾಲೆ ಪೋನಾಗದ ಒಂಜಿ ಖುಷಿಯೇ ಬೇತೆ. ಸೊ ಆಕ್ಚುಲಿ ನಮ್ಮ ಅಂಡರ್ಗ್ ಬತ್ತ. ಸೊ ಅಂಡರ್ ಶಿರ್ಲಾಲ್ ಕೆರ್ವಾಸೆ ನಮನ ನೆಟದ ರೋಡೇ ಒಂಜಿ ಬ್ಯೂಟಿಫುಲ್. ಇನಿ ಬರ್ಸ ಒಂಚೂರು ಕಮ್ಮಿ ಉಂಡು. ಸಂಜೆ ಲಾಯ್ಕ ಉಂಡು. ಕಾಟುಕೋರಿ ಅಥವಾ ಅವ್ನು ಕಾಟುಕೋರಿ ಬಲ್ತೀನಿ. ಪೊಲೀಸ್ ಇತ್ತೆರಡು ಇಪ್ಪ ನಮ್ಮ ಡಾಕ್ಯುಮೆಂಟ್ ಪೂರ ಉಂಟು. ಸೊ ವ್ಯೂ ತುಲೆ ಅಂಡರ್ದ ಮೆತ್ತದ ವಾಲಿಕುಂಜ. ಫುಲ್ ಫಾಗ್ ಉಂಡತ. ಒಂದು ಅಂಡರ್ ಸರ್ಕಲ್. ಸೊ ನಮ್ಮ ಬತ್ತ ಅಂಡರ್ ಕೋಳಿಬೆಟ್ಟು ದೇವಸ್ಥಾನ ಪೋಪ್ನ ದ್ವಾರದ ಕೈತಲ್. ಸೊ ಆಕ್ಚುಲಿ ನೆಟನೆ ಪೋರೆ ಅವು ಫಾಲ್ಸ್. ಮಹಾಗಣಪತಿ ದೇವಸ್ಥಾನ ಕೋಳಿಬೆಟ್ಟು ಪೋಪ್ನ ರೋಡ್ ಪೋಣ. ಲಾಸ್ಟ್ ಟೈಮ್ ಒಂಜಿ 3 ಇಯರ್ ಬ್ಯಾಕ್ ದಾನೆ ಬತ್ತಿತ್ತ ಈ ರೋಡ್. ಇಜ್ಜಿ, ಗರಡಿ ಮಲೆಕ್ ಬೈಜ್ಜಿ ಅನ್ ಮುರಣಿ ಪಂಡ ಡ್ಯೂಟಿ ಇತ್ತನ್. ಎದುರು ತುಲೆ ಸೀನರಿ ತುಲೆ, ವ್ಯೂ. ಸೊ ಅವೇ ನಮ್ಮ ಪನ್ಪುನ ವಾಲಿ ಕುಂಜ, ನಮ್ಮ ಅಜ್ಜಿ ಕುಂಜ ಅಂದ್ಲ ಪನ್ಪ. ಎಂಚ ಅವು ತೋಜೊಂದುಂಡು ತುಲೆ. ಸೊ ಆಕ್ಚುಲಿ ವಾಲಿಕುಂಜ ಪೋರೆ ಮಸ್ತ್ ಕೈತಲ್ ನಮ್ಮ ನೆಟ್ ಇರ್ದು. ಆಕ್ಚುಲಿ ನೆಟ ರೂಟ್ ಉಂಡು, ಡೈರೆಕ್ಟ್ ಅಡೆಗೆ ಪೋರೆ. ಸೊ ಪರ್ಮಿಷನ್ ಮಲ್ತಂಡಲ ಪೋಲಿ ನಿಕುಲು. ವಾಲಿಕುಂಜ ಪೋಪಾರೆಡ ನಿಕುಲು ಫಾರೆಸ್ಟ್ ಆಫೀಸ್ ಪೋದು ಅಲ್ತ ಪರ್ಮಿಷನ್ ಮಲ್ತೊಂದು ಪೋಡ ಹಾಪುಂಡು. ಸೊ ಆಕ್ಚುಲಿ ಪೋಪುಂಡ ಅಕಲ್ನ ಒಂಜಿ ನಮಕ್ ಗಾರ್ಡ್ ನಮ್ಮನೊಟ್ಟು ಕಳಬಿಡ್ಪೇರು ಪಂಡ ಟ್ರೆಕ್ಕಿಂಗ್ ಪೋಪುಂಡ ವಾಲಿಕುಂಜಗ್. ಸೊ ಎರೆಗಾಣ ಇಂಟ್ರೆಸ್ಟ್ ಇತ್ತಂಡ ಪೋಲಿ ಟ್ರೆಕ್ಕಿಂಗ್. ತುಲೆ ವಾಲಿಕುಂಜ ಅಂತ ತೋಜೊಂದು ಅಂತ. ಒಲ್ಪ ಒಲ್ಪ ಗೊತ್ತ ನೆಟ್ಟ. ಹಾ, ನೀವು ನೆಟ್ ಗೊತ್ತನ ನೆಟ್ಟ. ಅವು ಅಲ್ಪ ಇಲ್ಲದ ಅಲ್ಪ ಇದು ಪೋತ್ನಾತ. ನೆಟ ಬ್ರಿಡ್ಜ್ ಆತನ ಮಾರೆ ಲಾಯ್ಕದ. ನೆಟ ಪೂರ ಫೋಟೋ ಶೂಟ್ ಪೂರ ಲಾಯ್ಕ. ಒಂದು ಪರಾತ ಬ್ರಿಡ್ಜ್ ಅಂದತ. ಒಂದು ಶಾಲೆನಾ? ಸೊ ಫ್ರಂಟ್ ಆಕ್ಚುಲಿ ಬ್ಯೂಟಿಫುಲ್ ಆಯ್ನ ವಾಲಿಕುಂಜದ ವ್ಯೂ ಉಂಡು. ಸಾಲಿಡ್ ತೋಜೊಂದುಂಡು ಮಾರೆ. ಸತ್ಯ ಅಲ್ಲ, ಸಖತ್ ತೋಜೊಂದುಂಟು. ನೀರು ಬೂರೊಂದುಂಡು ಫಾಲ್ಸ್ ಮಿತ್ತು. ವ್ಯೂ ತುಲೆ ಎಂಚ ಉಂಡು. ಒಲ್ಪ ಮಾರೆ ನೆಟೆನೆ ಪೋತ್ನ ಒಲ್ಪ ಪೋತು ನೆನಪ ಒಂದಿಜ್ಜಿ ಲಾಸ್ಟ್ ಟೈಮ್. ಸೊ ನಿಕ್ಲೆಗರೆ ಗಾಂಡಲ ವಾಲಿಕುಂಜಗ್ ಟ್ರೆಕ್ಕಿಂಗ್ ಪೋರೆ ಎತ್ತಂಡ ವಿತೌಟ್ ಪರ್ಮಿಷನ್ ಪೋರೆ ಬುಡ್ಪುಜೆರ್, ಡೇಂಜರ್. ಬೊಕ ಅವ್ಲು ರೈನಿ ಸೀಸನ್ ಮಸ್ತ್ ಡೇಂಜರ್. ಸೊ ಫಾರೆಸ್ಟ್ ಆಫೀಸ್ ಪೋದು ಅಲ್ತ ಪರ್ಮಿಷನ್ ಗೆತ್ತೊಂದು ಪೋಲಿ. ಸೊ ಅಕಲ್ನ ಒಂಜಿ ಗಾರ್ಡನ್ ನ ಕಡ ಉಡ್ಪೇರು ಸೇಫ್ಟಿಗ್. ಯಾನ್ಲ ಪೋತುಜಿ ವಾಲಿ ಕುಂಜ ಗಿದ ಮುಟ್ಟ. ನೆಟೆ ನೆಟೆ ನೆಟೆನೆ ಪೋತುಂಡು ಲಾಸ್ಟ್ ಟೈಮ್. ನೆಟ್ಟೆ ನೆಟ್ಟೆ ಪೋನಿ ಲಾಸ್ಟ್ ಟೈಮ್. ಮೂಲ್ ನೀರ್ದ ಟ್ಯಾಂಕ್ ಇತ್ತು ಒಂಜಿ ಉಂಡತ ಮೂಲ್ ಸೇಮ್ ನೆಟೆನ್. ಒಂದು ರೋಡ್ ಏನ ಮಾರ ಡೆಡ್ ಎಂಡ್ ಮೂಲ್ ಏನೋ ಗೊತ್ತು. ಸೊ ಒಂದು ಗರಡಿ ಮಲೆಗ್ ಪೋಪುನ ರೋಡ್ ಮೂಲೆ ಅದಿಪ್ಪೋಡು. ಮೂಲು ಒಲ ಕಂಡಾಡೆ ಬೈಕ್ ಇದು ಬೊಕ್ಕ ನಡ್ಕೊಂಡ್ ಪೋತುಂಡು ನಮ್ಮ. ಆ ಮೂಲೆ ನೀರ್ದ ಟ್ಯಾಂಕ್ ಲಾಸ್ಟ್ ಟೈಮ್ ಇತ್ತು ಮಾರೆ. ಒಂದು ನೆಟ್ ಮಿತವ ಮಾರೆ ಬೈಕ್ ಕುಲ್ಲು ಗಟ್ಟಿ ಕುಲ್ಲ. ಯಾನ್ ಗಾಡಿ ದೆಕ್ಕಿನ ಆತೆ ಮಾರೆ ಇಲ್ಲಾಡ್ ಕೂಡಪೋ ದೆಕ್ಕೊಡಪ್ಪಣ. ಮೂಲೆ ದೀಕೆ ಒಂಜಿ ಕಲ್ಲು ಬಸಲ್ಲ ಲಾಯ್ಕದ ಟೈರ್ ದಡಿಕ್ ದೀವರೆ ನೆತ್ತ ಸ್ಟ್ಯಾಂಡ್ ದಡಿಕ್ ದೀವರೆ. ಮೂಲ ನಡ್ತೊಂಡ್ ಪೋಯ್ಯ ನೆಟ್ಟನೆ ಲಾಸ್ಟ್ ಟೈಮ್ ಪೋಯಿನ್. ಕಲ್ಲು ಬಸರೆ ಬನ್ನಿ ಪದ ಬೈಕ್ ಮಿತ್ತು ಪಾಡ್ರತ್ತು ಮಾರೆ. ಸ್ಟ್ಯಾಂಡ್ ದಡಿಕ್ ದೀವರೆ. ಏನೇ ಅವು ಅವು ಮಲ್ಲಾಂಡಿಯ ತಿರ್ಗದಿಲ್ಲ. ಕಲ್ಲು ಬತ್ತಾರೆ ನಿ ಮಾರೆ. ನ್ಯಾಲ ಬೋರ್ಗಲ್ ತುಂಬ ಇದ್ದಿ ಪೋಯತ. ಸೊ ನಮ ಬತ್ತ ಅಂಡರ್ದ ಗರಡಿ ಮಲೆಕ್ ಪೋಪುನ ರೋಡ್ ದಲ್ಪ. ಸೊ ಮೂಲೆ ಪನ್ಯಾನ್ ಒಂಜಿ ಹಿಡನ್ ವಾಟರ್ ಫಾಲ್ಸ್ ಉಂಟು ಪಂದ್. ಸೊ ಹೆಚ್ಚಿನಕ್ಲೆ ಗೊತ್ತಿಜು. ಆಕ್ಚುಲಿ ಕೆಲವು ಎಡೆಡ್ ಪ್ಲೇಸ್ ನಮ್ಮ ನಿಯರ್ ಬೈ ಲೊಕೇಶನ್ ಇಪ್ಪುಂಡು, ಆಂಡ ನಮ್ಮ ಗೊತ್ತಿಪ್ಪುಜಿ, ಎಕ್ಸ್ಪ್ಲೋರ್ ಮಲ್ತಿಪ್ಪುಜ. ಸೊ ಕಿನ್ಯ ವಾಟರ್ ಫಾಲ್ಸ್ ಆಂಡಲ ಮುಲ್ತ ರೋಡ್ ಸೀನರಿ ಪೂರ ಸೂಪರ್ ಉಂಡು. ಸೊ ಮೂಲು ಮುಲ್ತ ವ್ಯೂ ತುಲೆ ಎಂಚ ತೋಜೊಂದುಂಡು ಪಂದ್. ಆಕ್ಚುಲಿ ವಾಲಿ ಕುಂಜ ಮಿತ್ತು ತೋಜುನ ರೋಡ್ ಮಾತ್ರ ಮಸ್ತ್ ಆಫ್ ರೋಡ್ ಉಂಡು. ವಾಲಿ ಕುಂಜ ತುಲೆ ಜೂಮ್ ಮಲ್ತೆ ದಾಲ ಕಾಡೇರು ಮೀನ್ ತೋಜುಂಡ. ನಾಯಿ ಉಂಡು ಮಾರೆ ಕಿಡ್ತಾ ಇರ್ಪುಂಡ. ತೂಕ ಪೋರೆ ಆಪುಂಡ ತೂಕ. ನೆಟೊಂಜಿ ರೋಡ್ ಉಂಡು. ಲಾಸ್ಟ್ ಟೈಮ್ ಪೋನಾಗ ಮೂಲ್ ಪೋಯಿನ ಎಂಕುಲು ನೆತ್ತ ಮೊಕಲ ಪಂಡ ಅಲ್ಲಿ ಇಲ್ಲುಂಡು ಅಕಲ್ನ ಜಾಲ್ಡ್ ಪೋಯಿನಿ ಸೀದಾ. ಇಸ್ಸೆ ಪೂರ ನೆಟ ಬೇಲಿ ಪೂರ ಮಲ್ತದ್ ರೋಡ್ ಮಲ್ದೇರತ. ನೆಟ ಪೂರ ನಡ್ತೇರು ಗಿಡ ಒಂದು ಪೂರ ಪೂರ ನೆಟ್ಟದ ಬರಂತನ. ವಾಟರ್ ಫಾಲ್ಸ್ ಸೌಂಡ್ ಲೈಕ್ ಏನೊಂದುಂಡು. ಯಾನ್ಲ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ಮಾರೆ. ನಮ್ಮ ಲಾಸ್ಟ್ ಟೈಮ್ ಬರ್ನಾಗ ಆತ ನೀರ್ ಇತ್ತಿಜ್ಜಿ. ಸೊ ಇತ್ತೆ ಪಂಡ ರೈನಿ ಸೀಸನ್ ಅತ. ಮನೆ ಕಿನ್ಯ ಫಾಲ್ಸ್ ಆಕ್ಚುಲಿ ಆಂಡ ಮಸ್ತ್ ಬ್ಯೂಟಿಫುಲ್ ಉಂಡವೆ. ನೆಟ್ಟೆಂಚು ಬರ್ಪುನಿಯ ನಮ್ಮ ಒಲ್ಪ ಲಾಪುಂಡ್ಯ. ಕೀಪುರ ಜಾಗ್ರತೆ ಮಾರೆ ಬೈಕ್ ದ ಮುಂದೆ ತುದೆ. ಲಾಸ್ಟ್ ಟೈಮ್ ನೆಟ್ಟೆ ಬರ್ನಾಗ ಫೋಟೋ ಶೂಟ್ ಪೂರ ಮಲ್ತಿತ್ತ ಮಾರೆ. ಸೂಪರ್ ಇಜ್ಜ. ಸೊ ಕುಡಂಜಿ ಬ್ಯೂಟಿಫುಲ್ ವಾಟರ್ ಫಾಲ್ಸ್ ಉಂಡುಗೆ ಮಿತ್ತ ದುಂಬು. ಸೊ ಅಡೆಗ್ ಪೋಯಿ ನಮ್ಮ ಮೊಕುಲು ನೀರ್ ತುಲೆ ಮುಲ್ತು ಪೈಪುಡು ಪತ್ತುನು ಇಲ್ಲದಾಕುಲು ಮೂಲ್ ದೀತೆರ್. 24 ಅವರ್ ಫ್ರೆಶ್ ನೀರ್ ಬರೋಣ ಇಪ್ಪುಂಡು. ಮೆಲ್ಲ ವಿಕ್ಕಿ ಅಲ್ಪಲ್ಲ ಪೋರೆ ಆಪುಂಡತ. ಸೊ ಮೂಲಂಜಿ ಫಾಲ್ಸ್ ಉಂಡುತ್ಲೆ ಮೂಸುಂಡು ಒಂದುಲ ಕಿನ್ಯ ವಾಟರ್ ಫಾಲ್ಸ್. ಮೆಲ್ಲ ಬಲ ಮೆಲ್ಲ ಬಲ. ಅವು ಎಂಚ ಉಂಡಿಯ ವ್ಯೂ. ಕಾರ್ ಜಾರುಂಡು ಮಾತ್ರ ಜಾಗ್ರತೆ ಮಾರೆ. ಚಪ್ಪಲಿನ ದುಂಬೆ ಜಾರುಂಡು ಉಂಟು. ಸೊ ಫೈನಲಿ ನಮ್ಮ ಬತ್ತ ಅಂಡರ್ ಡಿಪ್ಪುನಂಚಿತ್ನ ಒಂಜಿ ಬ್ಯೂಟಿಫುಲ್ ವಾಟರ್ ಫಾಲ್ಸ್ ಗೆ. ವಾಟರ್ ಫಾಲ್ಸ್ ಏತ್ ಬ್ಯೂಟಿಫುಲ್ ಆದುಂಡು ಬಂದ್. ಮನಿ ಮರ ತುಲೆ ನೆಕ್ ಮರಕ್ ಪೋದು ಕುಲ್ದು ತೂವೊಂದಿತ್ತ ಮಾರೆ. ನೆಟ್ ಐಟೆ ಐಟೆ ಕಿನ್ಯ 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 ಫಾಲ್ಸ್. ಕೋಟೆಗೆಪ್ಪನ ಕೋಟೆ ರೇಟೆಡ್ ಮೆಲ್ಲ ಮೆಲ್ಲ ಪೋಲೆ ಮೆಲ್ಲ ಮೆಲ್ಲ ಬಲೆ. ಸೊ ಆಕ್ಚುಲಿ ಒಂದು ವಾಟರ್ ಫಾಲ್ಸ್ ಈತ ಬ್ಯೂಟಿಫುಲ್ ಆದುಂಡಿಂದ ಎಂಕ್ಲ ಗೊತ್ತಜಿ ಮಾರೆ. ಯಾನ್ಲ ಪಂಡ ಲಾಸ್ಟ್ ಟೈಮ್ ಬರ್ತಿ ಬತ್ತಿದ್ದೀನಿ ಈತ ನೀರ್ ಇತ್ತಜಿ ಪಂಡ ರೈನಿ ಸೀಸನ್ ಬೈದ್ನತ್ತೆ. ಸೊ ಇತ್ತ ಅಂತೂ ಮಸ್ತ್ ಬ್ಯೂಟಿಫುಲ್ ಉಂಡು. ಸೊ ವ್ಯೂ ತುಲೆ ಎಂಚ ಉಂಡು ಬಂದ್. ಕ್ಯಾಚ್ ಅಂಡ್ ಕುಕ್ ಪಂಡ ಕ್ಯಾಂಪಿಂಗ್ ಪೂರ ಮಲ್ಪೊಲಿ. ದಾದಾಂಡಲ ಚಿಕನ್ ಪೂರ ಪತ್ತದ ಮೂಲೆ ಒಂಜಿ ಅಡ್ವೆಂಚರ್ ಕುಕಿಂಗ್ ಲೆಕ್ಕ ಮಾತ್ರ ತಿನ್ನೋಲಿ. ಪಂಡ ಏರ್ನಲ ಡಿಸ್ಟರ್ಬೆನ್ಸ್ ಇಜ್ಜಿ, nature the beautiful sound. Wow, super, mind blowing. Nikhil ಬರಂದುಲ್ಲೆ. ಸೊ ಮೂಲ್ತಲೆ ಎಂಚ ವ್ಯೂ ಉಂಡೇನು. ಸೊ ನೆತ್ತ ಅಂಚಿಡ್ ಕುಡಂಜಿ ಫಾಲ್ಸ್ ಉಂಡು. ಸೊ ಐಕ್ ಪೋಪುಂಡ ಮೇಬಿ ಇಂಚಾದ್ ಪೋಡು. Woo! ಅದೇ ಮುಟ್ಟ ಪೋದಿತ್ತ. ಆ? ಅದೇ ಮುಟ್ಟ ಪೋದಿತ್ತ. ಏಪ ಲಾಸ್ಟ್ ಗ ಮಸ್ತ್ ಬರ್ಸ ಬರ್ನಾಗ ಬಂಡ ಬೊಕ್ಕಲ ಹೆವಿ ಇಪ್ಪುಂಡು ನೀರು. ಸೊ ಅಂಡ್ ಫಾಲ್ಸ್ ಎಕ್ಸ್ಪ್ಲೋರ್ ಮಲ್ತದೆ. So one of the beautiful falls ನಮ್ಮನ ಅಂಡರ್ ಇಪ್ಪುನ. ಸೊ ನನ್ನ ಅಂಚು ರಿಟರ್ನ್ ಇಲ್ಲಾಗ ಪೋಂದುಲ್ಲ.